ಹಾಯ್ ಬೊಕ್ಕದಾನೆ ಯಾನಿನಿ ಸಾವಿರ ಕಂಬ ಬಸದಿಗೆ ಬರ್ತದೆ ನಿಕ್ಲೆಗೊಂದು ಸಾವಿರ ಕಂಬ ಬಸದಿ ತೋಜಾಗ ಅಂದೆ ಅಂಚ ಒಂತೆ ವೀಡಿಯೋ ಮಲ್ದೆ ಎನ್ನ ಜೊತೆ ಟಿತ್ತಿನಾರು ಹೊರ್ತಿ ಉಲ್ಲೇರ ಅಂಡಾರೆಗೆ ಮೋನೆ ತೋಜವನ ಇಷ್ಟು ಅಜ್ಜಿ ಹೈಕೋಸ್ಕರ ತೋಜ ಒಂದಿಜ್ಜಿ ಬೊಕ್ಕ ಇನಿ ಬಸದಿದ ಮಾತ್ರ ತೋಜ ಬೇತೆ ಮಾತ ನಿಗಳು ಕಮೆಂಟ್ ಇಡ್ದಲ್ಲ ಕೇಂದ್ರ ಜರತೆ ಕೇಂದಿನಕ್ಕೆ ಕೋಡ ಉತ್ತರ ಕೊಡ್ತೇತ ಅಂಚ ಅದು ಇನಿ ಬಸದಿನ ನಿಕ್ಲೆ ತೋಜ್ಪಾವೆ ತೂವಂದಿನಕ್ಲು ಮಾತ ಈ ಸಾವಿರ ಕಂಬ ಬಸದಿ ಪಂಡ ಭಾರಿ ಫೇಮಸ್ ಅಂಚ ಇನಿ ಬಸದಿನ ತೋಜವೆ ಒಂದು ವಿಡಿಯೋ ಉಂಡತೆ ಒಂದು ಉಲಾಯಿ ದೇವರ ತೋಜುನ ಅಲ್ಪದ ಮಾತೆಲ್ಲ ಉಂಟು ದೇವರ ಕೈ ಮುಟ್ಟಿನ ಅಲ್ಪದನೆ ಒಂಜಿ ವಿಡಿಯೋ ಮಾಡ್ತದೆ ಬೊಕ್ಕ ದುಮ್ಮು ಯಾನು ಎಲ್ಲಿಪ್ಪನಾಗ ಬರೋಂದಿರ್ತೆ ಇಡೆಗೆ ಇತ್ತೆ ಇಂಚು ಬತ್ತಿರ್ತಿಜ್ಜಿ ಇತ್ತೆ ಪೋದು ಟಿಕೆಟ್ ಪೂರ ಮಲ್ಪರಗುಂಡು ಮಲ್ತದು ಉಲಾಯಿ ಪೋಡು ಅಂಚ ಯಾನೆಲ್ಲ ಟಿಕೆಟ್ ಮಲ್ಪರ ಎಂಕವು ಇಂಚಿನಂದು ಗೊತ್ತಿದ್ದ ಮಸ್ತ್ ವರ್ಷ ಹೊಡೆದು ಬೊಕ್ಕ ಪೋಯ್ನತ ಒಂದಿತ್ತೆ ನಿಕ್ಲು ಕೇಂದಿತ್ತಾರೆ ಐಕೊಂದು ವೀಡಿಯೋ ಪಾಡುಗಂದು ಪೋಯ್ನಿ ಪೋನಾಗ ಟಿಕೆಟ್ ಮಲ್ಪರೆ ಗುಂಡು ಕಂಜ ಟಿಕೆಟ್ ಮಲ್ಪರ ತೂನಾಗ 100 ರೂಪಾಯಿದ ನೋಟ್ ಕೊರಿ 2 ಚೇಂಜ್ ಇತ್ತಿಜಿಗೆ ಮಕ್ಕ ಇಂಚಿನ ಅಲ್ಪ ನೂನ್ ತೊಂದಿತ್ತೆ ನನ್ನ ಪೀರ ಬತ್ತ ಕೊರ್ಕಂದು ಅಂದಾಜು ಮಲ್ಪನಾಗ ಈ ಜವನೇರು ಬತ್ತೇರು ಒಂಜಿ 4-5 ಜವನೇರು ಬತ್ತೇರು ಅಕ್ಲಿನ ತೋಜವೆ ಅಲ್ಲೇ ಮುಕುಲು ಈ ಜವನೇರು ಬಂದಾಗ ಅಕಲಿಗೆ ಒಂದು 5 ರೂಪಾಯಿ ಕೊರ್ರೆಗೆ ಇತ್ತನಿಗೆ ಅಂಚ ಅಕ್ಕಲು ಪಂಡೇರು ಈ ಆಂಟಿಗೆ ಈರು ಟಿಕೆಟ್ ಕೊರ್ಲೆಂದು ಅಂಚ ಎನ್ನ ಟಿಕೆಟ್ ಅಕ್ಕಲ ದುಡ್ಡುಗೂ ಎಂಕ ಟಿಕೆಟ್ ಕೊರಿಯರು ಬೊಕ್ಕ ಅಂಚ ಯಾನು ಉಲಾಯಿ ಪೋಯ ಎನ್ನ ಒಟ್ಟು ಗೊತ್ತಿನಾರ್ನ ಟಿಕೆಟನ್ನು ಪಿರ ಬರ್ನಾಗ ಆಯ್ತ ದುಡ್ಡನ್ನು ಕೊರಿಯ ಅಂಚ ತುಲೆ ಒಂದು ವೀಡಿಯೋ ಮಲ್ತದೆ ತುಲೆ ಭಾರಿ ಶೋಕ್ ಉಂಡು ಪನ್ನಗ ಒಂದು ಪ್ರತೀತಿ ಉಂಡು ನೆಟ್ಟು ಎಂಚ ಪನ್ನಗ 1000 ಕಂಬ ಬಸದಿಗೆ ಅಂಡ ಏರವರಿ ಗೊತ್ತುಜ್ಜನಿನ ಲೆಕ್ಕ ಮಲ್ತೊಂದು ಪೋಯಗೆ ಹೋದಾನಾಗ ಲಾಸ್ಟ್ ಬಂಜಿ ಆಯೆಲ್ಲ ಕಂಬ ತೆಗೆ ಅಂಚೈತೆ 1001 ಕಂಬ ಅಂತ ಅನ್ಪೇರು ಆಯ್ತ ಮಿತ್ತು ಬೊಕ್ಕ ತೋಜವ ಯಾನು ಅಲ್ಪ ಹೈಟ್ ಸಮೇತ ಕಂಬಂಡಿಗೆ ಅವ ಮಾತ ಲೆಕ್ಕ ಬರ್ಪುಣಿಗೆ ಅಂಚ ಪ್ರಶಾಂತ ಉಂಡು ನಂಗೆ ಉಲಾಯಿ ಪೋಂಡತೆ ಪಾತೆರಡೊಂದೇ ಆಪುಜಿ ಅಂಚ ಒಂತೆ ಕುಲ್ಲುಗ ಇದನ್ನ ಪಾತೆರನೆಲ್ಲ ಮೆಲ್ಲ ಪಾತೆರ್ಗ ಭಾರಿ ತಾಳ್ಮೆದ ಒಂಜಿ ಪ್ರಶಾಂತವಾದ ಸ್ಥಳ ಬೊಕ್ಕದ್ ಭಾರಿ ತಾಳ್ಮೆ ಭಾರಿ ಖುಷಿ ಆಪುಂಡು ಅಂಚ ಪೋದು ಮಾತ ಒಂತೆ ವೀಡಿಯೋ ಮಲ್ತೆ ಬೊಕ್ಕ ನಿಕ್ಲೆಗೆ ಮಾತಂತೆ ತೋಜಾಗಂದು ಅಂಚನೆ ಆರ್ಲ ಇತ್ತೇನೆ ನನ್ನ ಜೊತೆ ಇಟ್ಟು ತಿನ್ನಾರು ಬೊಕ್ಕ ಆರಡಲ್ಲ ಒಂತೆ ಪಾತೆರ್ದು ಆರ್ನಲ್ಲ ಒಂದು 4 ಪಾಠ ಮತ್ತದೆತ್ತೆ ಮತ್ತದು ಎಂಕುಲು ಪೂರ ತಿರುಗದು ಬೊಕ್ಕ ಪಿದಾಣ್ಣಿ ಇತ್ತ ತುಲೆ ಒಂದು ದೇವರನ್ನ ಅಲ್ಲೇ ಉಲಾಯಿ ಗಂಗಾಧನೆ ಮೂರ್ತಿ ಐಕ ಪಾರಜಿ ಮೂಜಿ ನೆತ್ತ ಪಿದ ಹಿಡ್ದು ಎಂಕುಲು ಉಂತುದಿನಿ ಮೂಜಿ ಪಿದ ಹಿಡ್ದು ಅಂಚ ಅವಳು ಮಾತ ದುಮ್ಮ ಪಲಪುರ್ಕಾಯಿ ಮುಗ್ಗಿ ಒಂದಿರ್ತೆ ಅಲ್ಲೇ ಒಂದು ಮಿತ್ತು ಕಂಬ ಪಂಡದಲ್ಲ ಅವು ಮಾತ ಮಿತ್ತೆಲ್ಲ ಕಂಬ ಉಂಡವಳು ಈ ಕಡೆ ಮಾತ ನಂಗೆ ಬಾರೆಗಿಚ್ಚಿ ಅಂಚ ಭಾರಿ ಜನ ಬರ್ಪೇರು ಹೊಲ್ತಕ್ಲು ಬರ್ಪೇರು ಈಗ ಜರ ತಕ್ಲಂತೂ ಏಪಲ ಬರೋಂದಿಪ್ಪೇರು ಮಸ್ತ್ ಬಸ್ ಮಾತ ಉಪ್ಪುಡು ಅಂಚ ಮಸ್ತ್ ಜನ ಇಪ್ಪುಡು ಅಕ್ಲೆ ಒಂಥರ ಬೊಕ್ಕ ವ್ಯವಸ್ಥೆ ಎಲ್ಲ ಪೂರ ಮಲ್ಪೇರು ಅಂತ ಸ್ವಾಮೀಜಿಲ್ಲೇರು ಆರಾಕ್ಲಿ ಮತ್ತು ಉಂತಕ್ಲ ವ್ಯವಸ್ಥೆ ಮತ್ತು ಮಲ್ಪೇರು ಅಂಚ ಭಾರಿ ಒಂಜಿ ಶೋಕದ ಒಂಜಿ 1000 ಕಂಬ ಬಸದಿ ಹೌದಾಲ ಇನಿ ಕೊಡದ ಬಸದಿ ಹತ್ತು 1000 ವರ್ಷ ಆತನ ಇಂಚು ನನ್ಗೆ ಗೊತ್ತು ಇಂಚಿನ ಕಲ್ಲದ ಕಂಬೋಲ್ ತೂಲೆ ಭಾರಿ ಶೋಕ ದೂರದ ಮಾತನ್ನಿಕಲು ಭೇಟಿ ಕೊಟ್ಟು ವೀಕ್ಷಣೆ ಮಲ್ಕೊಡುತ್ತೀನಿ ಒಂಜಿ ಜಾಗ ಅಂಚ ತುಲೆ ಏತ ಶೋಕುಂಡು ಅದಕ್ಕೆ ಸುತ್ತು ಬರನೆ ಏತು ಪೂರ್ತು ಓಡು ನಂಗೆ ಆತಲ ಆಯ್ಕೊಂಡು ಬೊಕ್ಕ ಪೂರ ಕಲ್ಲಡೆ ಮಲ್ದಿನ ಅಂಚಿನ ಮಿತ್ತು ಮತ್ತು ತುಲಲೆ ಮಿತ್ತು ಪೂರ ಕೆತ್ತನೆದ ಒಂಜಿ ಒಂದು ನಮ್ಮತ್ತೆ ಬೇಲೂರುಡು ಹಳೆಬೀಡು ಮತ್ತು ಇತ್ತಿನಲ್ಕನೆ ಮೂಲ ಮತ್ತು ದೇವರನ ಮತ್ತು ಚಿತ್ರೋಲು ಬರೆತಿನ ಐತ ಪಾಗರ ತುಲಿ ಐತ ಪಾಗರ ಎಂಚಂಡು ತುಲಿ ಅಲ್ಲೇ ಏತು ಎತ್ತರಂಡು ನಮ್ಮನ್ನ ಗೋಡಿಡ್ದು ಎತ್ತರಂಡು ಆತ ಶೋಕದ ಪಾಗರ ಅಂಚ ಭಾರಿ ಶೋಕುಂಡು ಅಲ್ಲಿ ಮಿತ್ತು ಮೂಜಿ ಅಂತ ಸಣ್ಣ ತುಲೆ ಅವ್ರು ಮಿತ್ತು
ಬಂದಿದ್ದಾರೆ ಎಲ್ಲ ಬೊಕ್ಕ ತೂವಂದಿನಕ್ಲಂಡವರ ಬಲ್ಲೆ ತೂಲೆ ನಮ್ಮನ ಬೆದ್ರಡ ಮಸ್ತ್ ಉಂಡು ತೂಪಿನಂಚಿನ ಮಾತ ಬಸದಿಲ್ಲ ಬೊಕ್ಕ ಯಾನ್ ಬನ್ನಗೊಂಡತೆ ಪಿರ ಬನ್ನಗ ಅಂತದ್ದು ಬನ್ನಗ ಇಂಚಿಡ್ದಂಜಿ ಬಸದಿಡು ಪೂಜೆ ಮಾತ ಅವನಿತ್ತನೆ ಅಂಡ ಒಲ್ತ ಟೂರ್ದಕ್ಲು ಬತ್ತದಾರದ ಅನ್ನ ಮಸ್ತ್ ಜನ ಇತ್ತೇರು ಅಂಡ ರಶ್ಡೆ ಫೋನ್ನೆಲ್ಲ ವಿಡಿಯೋ ಮಲ್ಪರಾಗ ಆವಾಂದ ಪಣದು ಯಾನಡೆ ಪೋಯಿಜಿ ಸೀದ ಬತ್ತೆ ಇಂಚ ಪೂಜೆ ಮಾತ ಅವನಿತ್ತನ ಖುಷಿ ಆಂಡ ಅಣ್ಣ ಹೆಂಗೆ ಮಸ್ತ್ ಸುಸ್ತಾದಿತ್ತನು ನಡತೊಂದು ಬರ್ರೆ ಇಂಚಿಗೆ ಅಂಚ ಸುಸ್ತಾದಿತ್ತನು ಒಕ್ಕ ಅವತ್ತದ ಮಸ್ತ್ ಜನ ಇತ್ತೇರು ವಿಡಿಯೋ ಮಲ್ಪರಾಗ ಆವನ್ನೊಂದು ಒಕ್ಕ ಪೋಯಿ ಜಡೆ ತುಲಿ ಶೋಕ್ ಉಂಡತೆ ಈ ಗ್ರೀನರಿ ತೂನಗ ಮಾತ ಮಸ್ತ್ ಖುಷಿ ಹಾಕೊಂಡು ಕಲೆ ಮೂಲ ಮಾತ ಕಂಬೋಲು ಮಿತ್ತು ಸುತ್ತ ಒಂಜಿ ಐತ ಕಿಟಕಿ ಕಂಡಿ ಪೂರ ತೂಲೆಗೆ ಏತಲ ಆಯ್ಕೊಂಡತೆ ಆಯ್ತು ಒಂಜಿ ಕಲ್ಲದನೆ ಒಂಜಿ ದೆಡ್ಡೆ ಕಂಡಿಲು ಮಾತ ಬಿಡ್ತೇರು ಕಂಡಿ ಬಾಕಿಲು ಸಮೇತ ಪೂರ ಕಲ್ಲದನೆ ಉಂಡಾಯ್ತ ಎಂಕಲು ಒಂಜಿ ಸುತ್ತು ಬತ್ತದು ವಿಡಿಯೋ ಪೂರ ಮಲ್ತದು ಸುತ್ತು ಬತ್ತದು ಬೊಕ್ಕ ಬತ್ತೇನೆ ನಿಕ್ಲಿಗೆ ಇಷ್ಟ ಅಂಡೆ ವಿಡಿಯೋ ಹೆಂಚಾಂಡೆ ಖುಷಿ ಅಂಡು ತುಲೆ ಹೆಂಚುಂಡು ಎದುರ್ದ ಸೈಡ್ ಪೂರ ಅಲ್ಲಿ ನಿಕ್ಲಿಗೆ ಇಷ್ಟ ಅಂಡೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ವ್ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರ ಅಕಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಫ್ರೆಂಡ್ಸ್ಗೆ ರಿಲೇಟಿವ್ಗೂ ಪೂರ ಶೇರ್ ಮಲ್ಪ್ಲೆ ಲಿಂಕ್ ಶೇರ್ ಮಲ್ಪ್ಲೆ ಯಾನ್ ದಿನೋಲ ಪನ್ಪೆ ಅಣ್ಣ ನಿಕುಲೆಂಚಿನ ಮಲ್ತೊಂದುಲ್ಲಾರ ಹೆಂಗೆ ಗೊತ್ತುಜ್ಜಿ ಅಂಡ ವ್ಯೂಸ್ ಭಾರಿ ಕಮ್ಮಿ ಉಂಡು ನಿಕ್ಲ ಸಪೋರ್ಟ್ ಮಸ್ತ್ ಕಮ್ಮಿ ಅಂಡು ತುಲೆ ಈ ಜವನರ್ಲ ನಂಬರ್ದೆ ತೊಂದೇರು ನೀವು ಕೂಡ ಸಬ್ಸ್ಕ್ರೈಬ್ ಮಾಡಿ ನಿಮ್ಮ ರಿಲೇಟಿವ್ಗೂ ನಿಮ್ಮ ಫ್ರೆಂಡ್ಸ್ಗೆಲ್ಲ ಲಿಂಕ್ ಶೇರ್ ಮಾಡಿ ಒಂದು ಹೊಸ ಪರಿಚಯ ಆಗಿದ್ದಕ್ಕೆ ನಿಮಗೆ ಧನ್ಯವಾದಗಳು. ಅಕ್ಕಲೆಗೆ ತುಳು ಬರ್ಪುಜಿಂದು ಚೂರು ಕನ್ನಡ ಪಾತರನೆ ಊರ್ದಾಕಲು ಗೊತ್ತುಜ್ಜಿ ನಿಮ್ಮದು ಯಾವ ಊರು ಅಂತ ಗೊತ್ತಿಲ್ಲ ಆದರೂ ನಿಮ್ಮ ಫ್ರೆಂಡ್ಸಿಗೆ ಎಲ್ಲ ರಿಲೇಟಿವ್ಗೆ ಎಲ್ಲ ಲಿಂಕ್ ಶೇರ್ ಮಾಡಿ ಎಲ್ಲರೂ ನೋಡಿ ನಮಗೆ ಸಪೋರ್ಟ್ ಮಾಡಿ ಇಂಥ ಹೊಸ ಹೊಸ ವಿಡಿಯೋ ಒಳ್ಳೆ ವಿಡಿಯೋನ ಹಾಕಲಿಕ್ಕೆ ಪ್ರಯತ್ನ ಪಡ್ತೇನೆ. ನಿಮ್ಮ ಸಪೋರ್ಟ್ ನಮಗೆ ತುಂಬ ಮುಖ್ಯ. ಮತ್ತು ನಾನು ತುಳುವಲ್ಲಿ ಹೇಳಿದ್ದು ನಿಮಗೆ ಅರ್ಥ ಆಗದಿದ್ದರೆ ನನಗೆ ಕಮೆಂಟ್ ಮಾಡಿ, ನಾನು ಕನ್ನಡದಲ್ಲಿ ಕೂಡ ಮಾತಾಡಲಿಕ್ಕೆ ನಿಮಗೆ ಮಾತಾಡ್ತೇನೆ. ತುಳುಟು ಅರ್ಥ ಆವಂದಿನಕ್ಲಿಗೆ ಕನ್ನಡಡು ಮಲ್ಪರೆಗಾಕಲು ಕಮೆಂಟ್ ಮಲ್ತೆರಡ ಯಾನು ಕನ್ನಡಡ್ಲ ಪನ್ಪೆ ದಯ ಪನ್ನಗ ಆಕ್ಲೆಗೆ ಅರ್ಥ ಆಯ್ಜಿಡ. ಇದು ನೋಡಿ ದೇವರ ಒಳಗಿದ್ದು ಒಂದು ಉಲೈದ ದೇವರನ ವಿಗ್ರಹ, ಬಂಗಾರದ ವಿಗ್ರಹವು. ಮಕ್ಕ ಅವೇ ತುಳು ಬರಂದಿನ ಕುಲು ಕನ್ನಡೋಡು ಪಾತೆರಡು ತಂದ ಕಮೆಂಟೆಡ್ ಪನ್ಲೆ ಕನ್ನಡೋಡು ಪಾತೆರ್ಗ ಅಂಡ ಅವಲ ಒಂದಲ ಮಿಕ್ಸ್ ಪಾತ್ರೆನ ಎಡ್ಡೆ ಹಾಕೊಂಡಚ್ಚ ಗೊತ್ತುಜ್ಜಿ ಇಂಕ್ ಅಂಡ ಅಕ್ಲೆಗ್ಲ ಗೊತ್ತಾವಡಂದ ಕನ್ನಡೋಡ್ಲ ನಮ್ಮ ಪಾತೆರಡಾಕು. ಯಾರೆಲ್ಲ ನೀವು ಸಾವಿರ ಕಂಬ ಬಸದಿಯನ್ನು ನೋಡಲಿಲ್ವ ಅವರು ಒಮ್ಮೆ ಭೇಟಿ ಕೊಡಿ, ತುಂಬ ಚೆನ್ನಾಗಿದೆ. ಎಷ್ಟು ದೂರದಿಂದ ಎಲ್ಲ ಬರ್ತಾರೆ, ದೂರದಿಂದ ಬಂದು ನೋಡಿ ಹೋಗ್ತಾರೆ. ಹಾಗೆ ಮೂಡಬಿದ್ರಿಗೆ ಬಂದವರು ಒಮ್ಮೆ ಭೇಟಿ ಕೊಡಿ ಎಲ್ಲರೂ. ನನ್ನ ವಿಡಿಯೋ ನೋಡಿ ಇಷ್ಟ ಆದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ. ಯಾರು ವಿಜಯ ವ್ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಾಡಲಿಲ್ವ ಅವರು ಸಬ್ಸ್ಕ್ರೈಬ್ ಮಾಡಿ.
ಮತ್ತು ನಿಮ್ಮ ಕಷ್ಟ ಏನಾದರೂ ಇದ್ದರೆ, ಅಂದರೆ ನಿಮಗೇನಾದರೂ ಸಮಸ್ಯೆ ಇದ್ದರೆ ಹೇಳಿ, ನನಗೆ ಆದಂಥ ಗೊತ್ತಿದ್ದಂಥ ಪರಿಹಾರವನ್ನು ನಾನು ಹೇಳ್ತೇನೆ, ನಿಮಗೆ ತಿಳಿಸಿಕೊಡ್ತೇನೆ. ಮತ್ತು ಇಷ್ಟ ಆದರೆ ಲೈಕ್ ಮಾಡಿ. ಇನ್ನೊಂದು ಒಳ್ಳೆ ವಿಡಿಯೋದಲ್ಲಿಗೆ ಸಿಗ್ತೇನೆ. ಇನ್ನೊಂದು ಒಳ್ಳೆ ವಿಡಿಯೋದೊಂದಿಗೆ ನಿಮ್ಮೊಟ್ಟಿಗೆ ಬರ್ತೇನೆ. ಎನ್ನ ಕತೆ ನಿಖಲ್ನ ಜೊತೆ ಇನಿತ ಕಥೆನ ಇಡೆಗೆ ಮುಗಿಪೆ ಎಲ್ಲ ಬರ್ಪೆ ಎಡ್ಡ ವಿಡಿಯೋಡು ಬಾಯ್.